ನಮಸ್ಕಾರ ಮಾತರೆಲ್ಲ ಡಾಕ್ಟರ್ ರೈ ತುಳು ಯೂಟ್ಯೂಬ್ ಚಾನಲ್ಗೆ ನಿಖಿಲ್ ಪೂರ ಸ್ವಾಗತ. ಯಾನು ಡಾಕ್ಟರ್ ಪ್ರತೀಕ್ಷಾ ರೈ, ಕನ್ಸಲ್ಟೆಂಟ್ ಫಿಸಿಷಿಯನ್. ಯಾನು ಇನ್ನಿತ್ತು ಬುಕ್ಕ ದಾದ ಮನ್ಪುಕೊಂಡೆ ಏಪಲ ನಿಕ್ಲೆಗ್ ತುಳುಟೆ ಮಾಹಿತಿ ಕೊರೊಂದಿತ್ತೆ. ಸೊ ಇಂಕ ಮಸ್ತ್ ಮೆಸೇಜಸ್ ಬರೋದುಂಡು ಇದು ಇಂಗ್ಲೀಷ್ ಮನ್ಪುನೆ ಇಂಕ್ಲೆಗ್ ಅರ್ಥ ಆಪುಜಿ ಪಂಪುನೆ. ಯಾನು ದಾಯೆ ತುಳುಟು ಮನ್ಪುಂದು ಪಂಡ ಇಂಗ್ಲೀಷ್ ಮಸ್ತ್ ಇಂಚಿನ ಇನ್ಫಾರ್ಮೇಶನ್ ಕೊರ್ಪುನ ವಿಡಿಯೋಸ್ ಉಂಟು. ಬಟ್ ಇಂಗ್ಲೀಷ್ ಅರ್ಥವನ್ನಕ್ಲೆಗ್ ಹೆಲ್ಪ್ ಆವುಡು ಪಂಪುನ ದೃಷ್ಟಿಗೆ ಯಾನು ತುಳುಟು ಈ ಹೆಲ್ತ್ ಅವೇರ್ನೆಸ್ ಟಾಪನ್ನು ಕೊರ್ಪುನು. ಸೊ ಇನ್ನಿತ್ತು ಬುಕ್ ಅಂದಾದ ಮನ್ಪು ಡಿಟೇಲ್ಡ್ ಆದ ಏಪಲ್ ತನಕನೇ ತುಳುಟು ಪಂಡದ ಆದ ಲಾಸ್ಟ್ ಗುಂಜಿ ಸಮ್ಮರಿನ ಇಂಗ್ಲೀಷ್ ಕೊರ್ಪೆ. ಸೊ ದ್ಯಾಟ್ ಮಸ್ತ್ ಜನಕ್ಕೆ ನೆತ್ತ ಹೆಲ್ಪ್ ಆಪುದು. ಸೊ ಈ ತಿಂಗಳು ನಿಕ್ಲೆಗ್ ಗೊತ್ತಿಪ್ಪು ಶಿವರಾತ್ರಿ ಬರೋದುಂಡು, ರಂಜಾನ್ ಬರೋದುಂಡು, ಈಸ್ಟರ್ ಬರೋದುಂಡು. ಸೊ ಅಪ್ಪಗ ಪೂರ ದಾದ ಪಂಡ ಪೂರ ರಿಲಿಜನ್ ಎಲ್ಲ ಫಾಸ್ಟಿಂಗ್ ಪನ್ಪ ಪಂಡ ಉಪವಾಸ ಮನ್ಪುವೆರು ಮಸ್ತ್ ಜನ. ಸೊ ಅಪ್ಪಗ ಇತ ನಾರ್ಮಲ್ ಜನಕ್ಕೂ ಉಪವಾಸ ಮನ್ಪುವೆರು. ಏರೆಗ್ ಬಿ ಪಿ ಉಂಡು, ಶುಗರ್ ಉಂಡು, ಕಿಡ್ನಿ ಸಮಸ್ಯೆ ದಾಖಲೆ ಅಕ್ಲೆ ಕೊಂಚ ಡೌಟ್ ಉಪ್ಪುನೆ ಎಂಕಲ್ ಉಪವಾಸ ಮನ್ಪೊಲ್ಯ ಮನ್ಪುಂಡ ಎಂಕಲ್ ಎಂಚ ಅವು ಬ್ರೇಕ್ ಮನ್ಪುನಾಗ ಫುಡ್ ಉಪವಾಸ ಬ್ರೇಕ್ ಮನ್ಪುನಾಗ ಫುಡ್ ದೆತೊನೋಡು ಬುಕ್ಕ ಎಂಕಲ್ನ ಮೆಡಿಸಿನ್ ದೆತೊಂದು ದಾದ ಉಂತಾವಡ ಸ್ಟಾಪ್ ಮನ್ಪೋಡ ದಾದ ಮನ್ಪೋಡು. ಸೊ ಇಂಚಿನ ಪೂರ ಮಸ್ತ್ ಡೌಟ್ಸ್ ಇಲ್ಲ. ಇನ್ನು ಯಾನು ಇನ್ನಿತ್ತ ಸಂಚಿಕೆಗೆ ನಿಕ್ಲೆಗ್ ಐತ ಇನ್ಫಾರ್ಮೇಶನ್ ಕೊರ್ಪೆ. ಫಸ್ಟ್ ಆಫ್ ಆಲ್ ಏರ್ ಪೂರ ಫಾಸ್ಟ್ ಮನ್ಪೊಲಿ ವಾ ಕಂಡೀಷನ್ ಇತ್ತಕ್ಲೆ ಫಾಸ್ಟ್ ಮನ್ಪರೆ ಬಲ್ಲಿ ಕೊಂಜಿ ಮೆಡಿಸಿನ್ ಏಪಲ್ದ ಲೆಕ್ಕನೆ ದೆತೊನೋಡ ಏಪ ಎಂಚ ಮೆಡಿಸಿನ್ ಅಡ್ಜಸ್ಟ್ ಮನ್ಪೋಡು ಬುಕ್ಕ ಫಾಸ್ಟ್ ಬ್ರೇಕ್ ಮನ್ಪುನೆದ್ದು ಬುಕ್ಕ ಐಕ್ ಫಾಸ್ಟ್ ಸ್ಟಾರ್ಟ್ ಮನ್ಪುನೆದ್ದು ಎಂಚಿನ ಫುಡ್ ದೆತೊನೋಡು ಬುಕ್ಕ ನಮ್ಮ ಫಾಸ್ಟ್ ಮನ್ಪು ಬುಕ್ಲಕ ಎಂಚ ದಾದ ತೊಂದರೆ ಆಂಡ ನಮ್ಮ ಫಾಸ್ಟ್ ಬ್ರೇಕ್ ಮನ್ಪೋಡು. ಸೊ ನೆತ್ತ ಪೂರ ಬಗ್ಗೆ ಮಾಹಿತಿ ಯಾನು ನೆತ್ತ ಸಂಚಿಕೆಟ್ ಕೊರ್ಪೆ. ಅಂಚನೆ ಪ್ರತಿ ಶುಕ್ರವಾರ ಯಾನು ಹೊಸ ಹೊಸ ವಿಷಯದ ಬಗ್ಗೆ ನಿಕ್ಲೆಗ್ ಆರೋಗ್ಯದ ಬಗ್ಗೆ ಮಾಹಿತಿ ಕೊರ್ಪೆ. ಅಂಚಾದ ನನ್ನ ಐನಾತ್ ಜನಕ್ಕೆ ಶೇರ್ ಮನ್ಪದು ಸಬ್ಸ್ಕ್ರೈಬ್ ಮನ್ಪೆ. ಸೊ ದ್ಯಾಟ್ ನಿಕಲ್ನ ಫೀಡೆಡ್ ಪ್ರತಿ ಶುಕ್ರವಾರ ಬರ್ಪುಂಡು ಪ್ರತಿ ಹೊಸ ಹೊಸ ಟಾಪಿಕ್ ಬಗ್ಗೆ ಮಾಹಿತಿ. ಸೊ ಉಪವಾಸ ಪನ್ಪು ನಾವು ಪ್ರತಿ ರಿಲಿಜನ್ ಎಲ್ಲ ಮನ್ಪುವೆರು. ಅವು ಹಿಂದೂ ಆದಿಪ್ಪು, ಮುಸ್ಲಿಂ ಆದಿಪ್ಪು, ಕ್ರಿಶ್ಚಿಯನ್ ಆದಿಪ್ಪು. ಐಟ್ ರಿಲಿಜಿಯಸ್ ಬಿಲೀಫ್ ಅತ್ತಂದೆ ನಮಕ್ ನಮ್ಮ ಆರೋಗ್ಯದ ಐದು ಬೆನಿಫಿಟ್ ಉಂಟು. ಅವು ದಾದ ಪಂಡ ಆಟೋಫೇಜಿಯಿಂದ ಪನ್ಪ ದಾದ ಪಂಡ ನಮ್ಮ ದೇಹದ ಪ್ರತಿದಿನ ಸೆಲ್ಸ್ ಅವು ಡ್ಯಾಮೇಜ್ ಸೆಲ್ಸ್ ಡಿಸ್ಟ್ರಾಯ್ ಆವೊಂದು ಉಪ್ಪುಂಡು. ಸೊ ಆ ಡ್ಯಾಮೇಜ್ ಸೆಲ್ ಬಾಕಿದ ಸೆಲ್ಸ್ ಡೈಜೆಸ್ಟ್ ಮಂತದ ಆ ಡ್ಯಾಮೇಜ್ ಸೆಲ್ ಪೂರ ಅವು ಕಮ್ಮಿ ಮಾಡ್ಬೋದು. ಆ ಹೆಲ್ತಿ ಸೆಲ್ಸ್ ಮಲ್ಟಿಪ್ಲೈ ಆಗ್ಬೋದು. ಸೊ ಐದಾದ ನಮಕ್ ಹೆಲ್ತ್ ಫಾಸ್ಟಿಂಗ್ ಇರ್ತಾದ ಹೆಲ್ತ್ ಬೆನಿಫಿಟ್ ಉಂಟು. ಬುಕ್ಕ ಯೂಶಲಿ ದಾದ ಪಂಡ ಒಂದು ಫಾಸ್ಟಿಂಗ್ ಮಸ್ತ್ ಜನದಾದ ಪಂಡ ಸೂರ್ಯ ಪುಟ್ಟುನಿಗೆ ದುಂಬು ಸನ್ರೈಸ್ಗೆ ದುಂಬು ಫುಡ್ ದೆತೊಂದೆರು ಬುಕ್ಕ ಸನ್ಸೆಟ್ ಆಯ್ನೊತ್ತುಗ ಫುಡ್ ದೆತೊಂದೆರು. ಸೊ ಸನ್ರೈಸ್ದ ಸನ್ಸೆಟ್ ನಡುಟು ಫುಡ್ ದೆತೊಂದೆರು. ಸೊ ಕೆಲವರದಾದ ಪಂಡ ಒಂಜಿ ದಿನ ಐತೆ ಒಂಜಿ ನೈಟ್ ತಿಂದೆಲ್ಲ ಬುಕ್ಕ ನೆಕ್ಸ್ಟ್ ಸನ್ಸೆಟ್ ಆದೇ ತಿನ್ಪುನು. ಸೊ ಅಂಚ ಟೈಪ್ದ ಫಾಸ್ಟಿಂಗ್ ಉಪ್ಪುನು. ಸೊ ಐತೆ ಬಿ ಪಿ ಶುಗರ್ ಬೇತ ಕಾಯಿಲೆ ಇತ್ತಿನ ನಮ್ಮ ಫಾಸ್ಟಿಂಗ್ ಮನ್ಪೆರೆ ಬಲ್ಯ ಅಂತ ಕೆಲವರಿಗೆ ಡೌಟ್ ಉಪ್ಪುನು. ಸೊ ಏರ್ ಪೂರ ಮನ್ಪೆರೆ ಬಲ್ಲಿ ಪಂಡ ಇತ್ತೆ ಶುಗರ್ ಯಾನು ಸಂಚಿಕೆ ಬಂದಿತ್ತೆ ರೆಡ್ ಬಗ್ಗೆ ಉಂಟು. ಟೈಪ್ 1 ಟೈಪ್ 2 ಉಂಟು. ಟೈಪ್ 1 ಪಂಡ ಎಂದೆರ್ದೆ ಬರ್ಪುನ ಅಂಚಿನ ಇನ್ಸುಲಿನ್ ಮಾತ್ರ ಐಕ್ ವರ್ಕ್ ಆಪುಂಡು. ಸೊ ಅಂಚನ ಅಕಲ್ ಜಾಗ್ರತೆ ಮನ್ಪೋಡು ಬೆಟರ್ ಅಕಲ್ ಮನ್ಪಜಿಲ್ಲ. ಬುಕ್ಕ ಆ ಟೈಪ್ 2ದ ಡಯಾಬಿಟಿಸ್ ಇದ್ದಕ್ಕಲ್ ಅಕಲ್ನ ಶುಗರ್ 300 ಏಪಲ ಜಾಸ್ತಿ ಉಂಟು. ಇಜಿಂದ ಅಪ್ಪಗ ಶುಗರ್ ಕಮ್ಮಿ ಆವೊಂದಿತ್ತಂಡು ಇತ್ತೆ ಫಾಸ್ಟಿಂಗ್ ದುಂಬು ಪಂಡ ಎಲ್ಪ ಆಯ್ತು ಕಮ್ಮಿ ಪೋದಿತ್ತು. ಸೊ ಅಂಚಿನ ಅಕಲ್ ಫಾಸ್ಟಿಂಗ್ ಮನ್ಪರೆ ಬಲ್ಲಿ ಶುಗರ್ ಕಂಟ್ರೋಲ್ಡ್ ಇತ್ತನಕಲ್ ಮೆಡಿಸಿನ್. ಸೊ ಅಕಲ್ ಫಾಸ್ಟಿಂಗ್ ಮನ್ಪೊಲಿ. ಬುಕ್ಕ ಬಿ ಪಿನ ತೂಂಡಲ್ ಬಿ ಪಿ ಇಡ್ನ ಅಂಚನೆ ಬಿ ಪಿ ಕಂಟ್ರೋಲ್ಡ್ ಇತ್ತಂಡ ಫಾಸ್ಟಿಂಗ್ ಮನ್ಪೊಲಿ. ಬಿ ಪಿ ಮಸ್ತ್ ಜಾಸ್ತಿ ಉಂಟು ಬುಕ್ಕ ಇಂಚಿಪ ಬಿ ಪಿ ಒಟ್ಟಿಗೆ ಹಾರ್ಟ್ ಅಟ್ಯಾಕ್ ಆದಿತ್ತಂಡು ಇಜಿಂದ ಹಾರ್ಟ್ ಫೇಲ್ಯೂರ್ ಪಂಪಿಂಗ್ ಆಕ್ಷನ್ ಕಮ್ಮಿ ಉಂಟು. ಸೊ ಅಂಚಿನಕಲ್ ಬೆಟರ್ ಫಾಸ್ಟಿಂಗ್ ಮನ್ಪುಜಿಲ್ಲ. ಬುಕ್ಕದಾದ ಪಂಡ ನಮಕ್ ಅಲ್ಸರ್ ಬಂದಿದ್ದ ಅಲ್ಸರ್ದ ಪ್ರಾಬ್ಲಮ್ ಇತ್ತನಕಲ್ ಫಾಸ್ಟಿಂಗ್ ಮನ್ಪುಜಿಲ್ಲ ಎಡ್ಡೆ. ಬುಕ್ಕ ಕ್ಯಾನ್ಸರ್ ಪೇಷಂಟ್ ನಕಲ್ ಅವು ಕೀಮೊಥೆರಪಿ ಆದಿಪ್ಪು ಇಜ್ಜಿನಲ್ಲ ಬೆಟರ್ ಅಂಚಿನಕಲ್ ಫಾಸ್ಟಿಂಗ್ ಮನ್ಪಂದೆ ಉಪ್ಪು ನಾವು ಬೆಟರ್. ಬುಕ್ಕ ಇಂಚಿಪ 3 ತಿಂಗೊಳ್ದು ನಿಕಲ್ ಅಕ್ಯೂಟ್ ಕಾಂಪ್ಲಿಕೇಶನ್ ಆದ ಆಸ್ಪತ್ರೆಗೆ ಅಡ್ಮಿಟ್ ಆದಿತ್ತಲ್ಲ. ಅಕ್ಯೂಟ್ ಕಾಂಪ್ಲಿಕೇಶನ್ ದಾಲ ಇನ್ಫೆಕ್ಷನ್ ಪಡಿಕೆದ ಇನ್ಫೆಕ್ಷನ್ ಆದಿಪ್ಪು ನಿಮೋನಿಯಾ ಆದಿಪ್ಪು ಇಜ್ಜಿಂದ ದಾದಂಡ ಆಪರೇಷನ್ ಆದ ಬುಕ್ಕ ಆಕ್ಸಿಡೆಂಟ್ ಆದ ಇಂಚಿಪ 3 ತಿಂಗೊಳ್ದು ದಾಲ ಅಡ್ಮಿಟ್ ಅಂಚ ಮೇಲೆ ಆದಿತ್ತಂಡ ಬೆಟರ್ ಅಕಲ್ ಫಾಸ್ಟಿಂಗ್ ಮನ್ಪರೆ ಬಲ್ಲಿ. ಇಜ್ಜಿಂದ ಬುಕ್ಕ ಕಿಡ್ನಿ ಕಾಯಿಲೆ ಲಾಸ್ಟ್ ಡಯಾಲಿಸಿಸ್ ಇತ್ತನಕಲ್ ಫಾಸ್ಟಿಂಗ್ ಮನ್ಪರೆ ಬಲ್ಲಿ. ಸೊ ಕಂಟ್ರೋಲ್ ಸ್ಟೇಜ್ 1 ಸ್ಟೇಜ್ 2 ಇನಿಷಿಯಲ್ ಸ್ಟೇಜ್ ದಾಖಲೆ ಕೆಲವು ಕಾಷನ್ ದೆತ್ತೊಂದು ಫಾಸ್ಟಿಂಗ್ ಮನ್ಪೊಲಿ. ಸೊ ಬಿ ಪಿ ಶುಗರ್ ಕಿಡ್ನಿ ಕಾಯಿಲೆ ದಾಖಲೆ ಅವು ಕಂಟ್ರೋಲ್ ಇತ್ತಂಡ ಮನ್ಪೊಲಿ.
ಬೊಕ್ಕ ದಾಲ ಮೂಜಿ ತಿಂಗೊಳ್ದು ದಾಲ ಕಾಂಪ್ಲಿಕೇಶನ್ ಆದ್ ಹಾಸ್ಪಿಟಲ್ಗೆ ಅಡ್ಮಿಟ್ ಆದುಪ್ಪರೆ ಬಲ್ಲಿ ಸೊ ಅಂಚ ಇತ್ತಂಡ ನಿಕಲ್ ಫಾಸ್ಟಿಂಗ್ ಮನ್ಪೊಡು. ಬೊಕ್ಕ ನಿಕ್ಲು ಪ್ರೆಗ್ನೆಂಟ್ ಆಗಿತ್ತಂಡ ಬೆಟರ್ ಫಾಸ್ಟಿಂಗ್ ಮನ್ಪಂದೆ ಬೊಕ್ಕ ಎಲ್ಪ ವರ್ಷದ ಮಿತ್ತಾಕಂದು ಬೆಟರ್ ನಿಕಲ್ ಫಾಸ್ಟಿಂಗ್ ಮನ್ಪಂದೆ ಉಪ್ಪುನ. ಸೊ ನಿಕಲ್ ಎಂಚ ಓಕೆ ಫಸ್ಟ್ ಫಾಸ್ಟಿಂಗ್ ಮನ್ಪುವಲ್ಡ ನಿಕಲ್ ಎಂಚ ಮನ್ಪೊಡು ಯೂಶಲಿ ದಾದ ಪಂಡ ಕೆಲವೇರು ಆ ಸನ್ರೈಸ್ ದುಂಬು ಫುಡ್ ತಿನ್ಪೇರು ಬೊಕ್ಕ ಸನ್ಸೆಟ್ ಆಯ್ನದುಕ ತಿನ್ಪೇರು ಕೆಲವೇರು ಸನ್ಸೆಟ್ ಆಯ್ನದುಕ ಮಾತ ತಿನ್ಪೇರು ಕಾಂಡೆ ಫುಡ್ ದಾಲ ತಿನ್ಪುಜೇರು. ಸೊ ನಿಕಲ್ ಮೇನ್ ಆದ ಫಾಸ್ಟಿಂಗ್ ಮನ್ಪುನಾಗ ದಾದ ತಿನ್ನೋಡು ಪಂಡ ಒಂಜಿ ವಾಟರ್ ಕಂಟೆಂಟ್ ಬೋಡಾಪುನಾತ್ ದೆತೊನೋಡು ಐಕ್ ದುಂಬು ಬುಕೊಂಜಿ ದಾದ ಪಂಡ ಐನಾತ್ ಪ್ರೋಟೀನ್ ಫೈಬರ್ ಕಂಟೆಂಟ್ ಜಾಸ್ತಿ ತಿನ್ನೋಡು ದಾಯ ಪಂಡ ನಿಕ್ಲೆ ಬುಕ್ಕ ಫಾಸ್ಟಿಂಗ್ ಮನ್ಪಾಗ ಫುಲ್ ಎನರ್ಜಿ ಬೋಡಾಪುಂಡು. ಸೊ ಐದು ಪ್ರೋಟೀನ್ ಇದ್ದು ಫೈಬರ್ ಅಂತ ಫುಲ್ ಎನರ್ಜಿ ಇಪ್ಪುಂಡು ನಿಕ್ಲೆಗ್ ಸಾಕಾಪುಜಿ. ಸೊ ಐದಾದ ಕಾರ್ಬೋಹೈಡ್ರೇಟ್ ಕಮ್ಮಿ ಮಾಡ್ತದೆ ಫೈಬರ್ಲ ಪ್ರೋಟೀನ್ ಅಂಶಲ ಜಾಸ್ತಿ ದೆತೊನೋಡು. ಸೊ ದಾದ ತಿನ್ನೋಡು ಪಂಡ ನಿಕಲ್ ಈ ಫೈಬರ್ ಪ್ರೋಟೀನ್ ಕಂಟೆಂಟ್ ಜಾಸ್ತಿ ಉಪ್ಪುನ ಫುಡ್ ದಾದ ಪಂಡ ಒಂದು ಬ್ರೌನ್ ರೈಸ್ ದೆತೊನೊಲಿ ಬೊಕ್ಕ ಗೋಧಿದ ಬ್ರೆಡ್ ದೆತೊನೊಲಿ ಚಪಾತಿ ದೆತೊನೊಲಿ. ಸೊ ಐತ ಒಟ್ಟಿಗೆ ನಿಕ್ಲೆಗ್ ಎಗ್ ದೆತೊನೊಲಿ ಬೊಕ್ಕ ಪೇರ್ ದೆತೊನೊಲಿ ಬೊಕ್ಕ ಕೊಜಪ್ಪು ದೆತೊನೊಲಿ ಬೊಕ್ಕ ನಿಕಲ್ ನಟ್ಸ್ ದೆತೊನಾಗ ಈ ಖರ್ಜೂರದಾದ ಪಂಡ ಮ್ಯಾಕ್ಸಿಮಮ್ ಮೂಜಿ ದೆತೊನೆ ಬಿಕಾಸ್ ಐಟ್ ಫೈಬರ್ ಕಂಟೆಂಟ್ ಜಾಸ್ತಿ ಇಪ್ಪುಂಡು ಬಟ್ ಶುಗರ್ ಕಂಟೆಂಟ್ ಜಾಸ್ತಿ ಉಂಡು. ಸೊ ಖರ್ಜೂರ ಖಾಲಿ ಮೂಜೆ ದೆತೊನೆ ಬೊಕ್ಕ ಆಯ್ನಾತ್ ಆ ಪಿದೈದ ಫುಡ್ ಅವಾಯ್ಡ್ ಮನ್ಪುಲೆ ಬೊಕ್ಕ ಎಣ್ಣೆದ ಅಂಶ ಅವಾಯ್ಡ್ ಮನ್ಪುಲೆ ಬೊಕ್ಕ ಬೈಯಾಗ್ಲಾಂಚನೆ ಸನ್ಸೆಟ್ ಆಯ್ನದುಕ್ಕ ಇಮಿಡಿಯೇಟ್ಲಿ ಫಾಸ್ಟ್ ಬ್ರೇಕ್ ಮನ್ಪರೆ ನಿಕಲ್ ಆಯಿಲಿ ಐಟಮ್ಸ್ ಬೋಂಡ ಬಜ್ಜಿ ಐನು ಪೂರ ಅವಾಯ್ಡ್ ಮಾಡ್ತದೆ. ನಿಕಲ್ ನಾರ್ಮಲ್ ಡಿನ್ನರ್ಗ್ ದಾದ ದೆತೊಂದು ಬರತ್ತ ಐನು ಅಪ್ಪಗ ಫಾಸ್ಟ್ ಬ್ರೇಕ್ ಮನ್ಪುನಾಗ ದೆತೊನೆ ಬೊಕ್ಕ ಚಿಕನ್ ಆಯಿಲ್ಡ್ ಫ್ರೈ ಮನ್ಪುನ ಬದಲು ಗ್ರಿಲ್ ಮನ್ಪುದು ನಿಕ್ಲೆಗ್ ದೆತೊನೊಲಿ. ಸೊ ಐನಾತ್ ಪ್ರೋಟೀನ್ ರಿಚ್ ಫುಡ್ ಬೊಕ್ಕ ಫ್ರೂಟ್ಸ್ ದೆತೊನೋಡು. ಸೊ ಫ್ರೂಟ್ಸ್ ವಾಟರ್ ಕಂಟೆಂಟ್ ಜಾಸ್ತಿ ಉಪ್ಪುನ ಫ್ರೂಟ್ಸ್ ಓಪನ್ ವಾಟರ್ ಮೆಲನ್ ಪೈನಾಪಲ್ ಪ್ಲಮ್. ಸೊ ಇಂಚಿನ ಪೂರ ಜಾಸ್ತಿ ನಿಕ್ಲೆಗ್ ನೆರ್ದ್ ವಾಟರ್ ಕಂಟೆಂಟ್ ಬೋಡಾಪುಂಡು ಬೊಕ್ಕ ಮಿನಿಮಮ್ ನಿಕಲ್ ಫಾಸ್ಟಿಂಗ್ ಇಜ್ಜಂದೆ ಉಪ್ಪುನಾಗ 3 ಲೀಟರ್ ದಾತ್ ನೀರು ಪರೋಡು. ಸೊ ದ್ಯಾಟ್ ನಿಕಲ್ ಫಾಸ್ಟಿಂಗ್ ಮಲ್ತುನಕ್ಲೆಗ ನಿಕಲ್ ಡಿಹೈಡ್ರೇಟ್ ಆಪುಜೆರ್. ಸೊ ನೆನ್ನ ಕರೆಕ್ಟ್ ಆದ ನಿಕಲ್ ನೆನಪುದಿನೋಡು ಫಸ್ಟ್ ಒಂಜಿ ನೀರು ಲೀಟರ್ ಮಾರ್ನಿಂಗ್ ಒಂಜಿ ಲೀಟರ್ ದಾತ್ ಬೊಕ್ಕ ಬಯ್ಯರ್ ಬೊಕ್ಕ ನೆಕ್ಸ್ಟ್ ಕಾಂಡೆ ಮುಟ್ಟಡ್ ಒಂಜಿ 2 ಲೀಟರ್ ದಾತ್ ನೀರು ಬರ್ಲೆ ಬೊಕ್ಕ ಫ್ರೂಟ್ಸ್ ಐನಾತ್ ವಾಟರ್ ಕಂಟೆಂಟ್ ಜಾಸ್ತಿ ಉಪ್ಪುನ ಫ್ರೂಟ್ಸ್ ಜಾಸ್ತಿ ದೆತೊಂಡೆ ಅವು ದಾದ ಪಂಡ ಕಲ್ಲಂಗಡಿ ವಾಟರ್ ಮೆಲನ್ ಬೊಚ್ಚಂಗಾಯಿ ಪನ್ಪ ಬೊಕ್ಕ ಪ್ಲಮ್ ಪನ್ಪ ಬೊಕ್ಕ ಪೈನಾಪಲ್ ಪನ್ಪ ಅವು ಪೂರ ಐನ್ ಪೂರ ಜಾಸ್ತಿ ದೆತೊಂಡೆ ಬೊಕ್ಕ ಐನಾತ್ ಜಾಸ್ತಿ ಪ್ರೋಟೀನ್ ಫೈಬರ್ ಕಂಟೆಂಟ್ ಪುನ ಫುಡ್ ದೆತೊಂಡೆ. ಸೊ ದ್ಯಾಟ್ ನಿಕ್ಲೆಗ್ ಹೋಲ್ ಡೇ ಫಾಸ್ಟಿಂಗ್ ನಿಕ್ಲೆನ ನಿಕ್ಲೆಗ್ ಎನರ್ಜಿ ಉಪ್ಪುಂಡು ಅಂಚಾದ್ ಅವು ಜಾಸ್ತಿ ದೆತೊನೋಡು. ಸೊ ಬ್ರೌನ್ ರೈಸ್ ಬೊಕ್ಕ ಈ ಗೋಧಿದ ಚಪಾತಿ ಆದಿಪ್ಪು ಬೊಕ್ಕ ಗೋಧಿದ ಬ್ರೆಡ್ ಆದಿಪ್ಪು ಅವು ಬೊಕ್ಕ ಮೊಟ್ಟೆ ಕೆತ್ತಿ ಬೊಕ್ಕ ಕರ್ಡ್ಸ್ ಬೊಕ್ಕ ಮಿಲ್ಕ್. ಸೊ ನೆನ್ను ಪೂರ ನಿಕಲ್ ಜಾಸ್ತಿ ದೆತೊನೋಡು. ಬೊಕ್ಕ ಈ ಶುಗರಿ ಫುಡ್ ಆಯಿಲಿ ಐಟಮ್ಸ್ ಸೊ ಐನು ಪೂರ ಐನಾತ್ ಕಮ್ಮಿ ಮನ್ಪುಲೆ ಬಿಕಾಸ್ ಅವು ನಿಕ್ಲೆಗ್ ಇಮಿಡಿಯೇಟ್ಲಿ ಒಂಚೂರು ಶುಗರ್ ಹೈ ಕೊನಪುನ ಅರ್ಥಾತ್ ನಿಕ್ಲೆಗ್ ಫುಲ್ ಎನರ್ಜಿ ಕೊರ್ಪುಜಿ ಹೋಲ್ ಡೇ. ಸೊ ಐರ್ದಾದ್ ಯೂಸ್ ಇಜ್ಜಿ ದಾದಾಪುಂಡು ಪಂಡ ನಿಕಲ್ ಫಾಸ್ಟಿಂಗ್ ಬ್ರೇಕ್ ಮನ್ಪುನಾಗ ಸರೀಟ್ ಆಯಿಲ್ ಐಟಮ್ಸ್ ಶುಗರ್ ಐಟಮ್ಸ್ ಒಂದು ಪೂರ ಜಾಸ್ತಿ ದೆತೊಂದು ನಿಕಲ್ನ ಫಾಸ್ಟಿಂಗ್ ಮುಗಿನಪ್ಪಗ ದಾದಾಪುಂಡು ನಿಕಲ್ನ ಶುಗರ್ ಜಾಸ್ತಿ ಆಪುನು BP ಜಾಸ್ತಿ ಆಪುನು ಕೊಲೆಸ್ಟ್ರಾಲ್ ಜಾಸ್ತಿ ಆಪುನು. ಸೊ ನೆರ್ದ್ ಹೆಲ್ತ್ಗ್ ಬ್ಯಾಡ್ ಎಫೆಕ್ಟ್ ಬೂರುಂಡು. ಸೊ ಫಾಸ್ಟಿಂಗ್ ದಾದ ನಮಕ್ ಹೆಲ್ತ್ ಗುಡ್ ಎಫೆಕ್ಟ್ ಬೂರಡಾಂಡ ಆ ಫಾಸ್ಟಿಂಗ್ ದ ಬೆನಿಫಿಟ್ ನಮಕ್ ತಿಕ್ಕೋಡಾಂಡ ಫಾಸ್ಟಿಂಗ್ ಬ್ರೇಕ್ ಮನ್ಪುನಕ್ಕ ನಮ್ಮ ಹೆಲ್ದಿ ಫುಡ್ನ ದೆತೊನೋಡು ಇಜಿನ ಫಾಸ್ಟಿಂಗ್ ಮನ್ಪುದ ದಾಲ ಯೂಸ್ ಉಪ್ಪುಜಿ. ಬೊಕ್ಕ ನಿಕ್ಲೆಗ್ ಇತ್ತಿನ ಮೆಡಿಕೇಶನ್ ಎಂಚ ನಿಕಲ್ ಅಡ್ಜಸ್ಟ್ ಮನ್ಪೊಡು ಸ್ಟಾಪ್ ಮನ್ಪೊಡ ಮೆಡಿಕೇಶನ್ ಅತ್ ಕಂಟಿನ್ಯೂ ಮನ್ಪೊಲಿಯ. ಸೊ ನಿಕಲ್ ಇತ್ತ ಶುಗರ್ದ ಇನ್ಸುಲಿನ್ ಇತ್ತಂಡ ಮೂಜಿ ಸರ್ತಿ ಇನ್ಸುಲಿನ್ ಇತ್ತಂಡ. ಸೊ ಅಪ್ಪಗ ನಿಕಲ್ ಐಡಿಯಲ್ ನಿಕಲ್ BP ಶುಗರ್ ಅಂಚದಾಲ ಪೊಮಾಡ್ಬೇಡ ಇತ್ತಿನ ಫಾಸ್ಟಿಂಗ್ ಮನ್ಪುನೆಗ್ ಒಂಜಿ ಅಟ್ಲೀಸ್ಟ್ 2 ವಾರದ್ದು 1 ತಿಂಗಳು ಡಾಕ್ಟರ್ ಪೋದು ಪೂರ ಚೆಕಪ್ ಮನ್ಪವೊಡು. ಸೊ ಆಡೆ ಡಿಸ್ಕಸ್ ಮನ್ಪೊಡು. ಸೊ ಎಂಚ ಅಡ್ಜಸ್ಟ್ ಮನ್ಪೊಡು ಯೂಶುವಲಿ ಇನ್ಸುಲಿನ್ ಇರ್ತದೆ ಇತ್ತ ಕಂಟ್ರೋಲ್ ಇತ್ತು ಇನ್ಸುಲಿನ್ ಇತ್ತು ನಕಲ್ ಮೂಜಿ ಸರ್ತಿ ಇನ್ಸುಲಿನ್ ದೆತೊನೊಂದು ಇರ್ತಾರಲ್ಲ ಐನ್ 2 ಸರ್ತಿಗ್ ಮನ್ಪೊಡಾಪುಂಡು. ಒಂಜಿ ದಾದ ಪಂಡ ಕಾಂಡೆ ನಿಕಲ್ ತಿನ್ಪುನೆಗ್ ದುಂಬು ಬೊಕ್ಕ ಒಂಜಿ ಈ ಫಾಸ್ಟ್ ಬ್ರೇಕ್ ಮನ್ಪುನಾಗ. ಸೊ ಆ ನಡುಟು ಕೊರ್ಪುನಂಚಿನ ಡ್ರಾಪ್ ಮನ್ಪೊಡವು ಬಿಕಾಸ್ ಶುಗರ್ ಲೋ ಆಪುನ ಚಾನ್ಸಸ್ ಕೂಡ ಒಂಜಿ. ಬೊಕ್ಕ ಟ್ಯಾಬ್ಲೆಟ್ ನಿಕಲ್ ದಿನಕ್ಕೆ 1 ಸರ್ತಿ ದೆತೊಂದು ಇರ್ತಾರಲ್ಲ ಆ 1 ಸರ್ತಿ ಬೈಯಾಗ ಫಾಸ್ಟ್ ಬ್ರೇಕ್ ಮನ್ಪುನಾಗ ದೆತೊಂಡೆ.
ಒಂಜಿ ವೇಳೆ ರಡ್ಡ್ ಸರ್ತಿ ದೆತೊನೊಂದಿರ್ತಾರಲ್ಲ ಅವು ಒಂಜಿ ಬೈಯಗ್ ಬೊಕೊಂಜಿ ಕಾಂಡೆ ನಿಕುಲು ಏಪ ಫಸ್ಟ್ ತಿನ್ಪರತೆ. ಸೊ ಐಕ್ ದುಂಬುಲ ಬೊಕ ಫಾಸ್ಟ್ ಬ್ರೇಕ್ ಮಲ್ಪುನೆರ್ದ್ ಬುಕ್ಕ ಅಪಗ ದೆತೊನ್ನೆ ಅಂಚ ದೆತೊನ್ನೆ. ಬೊಕ BP ಬೊಕ ಕೆಲವು ಶುಗರ್ದ ಟ್ಯಾಬ್ಲೆಟ್ ಐಟ್ ಶುಗರ್ ಲೋ ಆಪುನ ಚಾನ್ಸಸ್ ಹೈ. ಸೊ ಐನಾತ್ ಅವಾಯ್ಡ್ ಮಲ್ತುದು ಐನ್ ನಿಕ್ಲ ಡಾಕ್ಟರ್ ಚೇಂಜ್ ಮಲ್ತ್ ಕೊರ್ಪೆರ್. ಸೊ ಫಾಸ್ಟಿಂಗ್ ದಪ್ಪಗ ಎಂಚ ಓ ಟ್ಯಾಬ್ಲೆಟ್ ಬೋಡು ಐಟ್ ಅಡ್ಜಸ್ಟ್ ಮಲ್ತ್ ಕೊರ್ಪೆರ್. ಬೊಕ BPಡ್ಲ ಅಂಚೆನೆ ಒಂದೇ ಪೂರ ಟ್ಯಾಬ್ಲೆಟ್ಸ್ ಅಂಚೆನೆ ಒಂದೇ ಸರ್ತಿ ದೆತೊನೊಂದಿತ್ತಲೆ ಐನ್ ಬೈಯಗ್ ಫಾಸ್ಟ್ ಬ್ರೇಕ್ ಮಲ್ಪುನೆರ್ದುಕ ದೆತೊನ್ನ ಬೆಟರ್. ರಡ್ಡ್ ಸರ್ತಿ ದೆತೊನೊಂದಿರ್ತಾರಲ್ಲ ಕಾಂಡೆ ತಿನ್ಪುನೆಗ್ ದುಂಬು ಬೊಕ ಬೈಯಗ್ ಫಾಸ್ಟ್ ಬ್ರೇಕ್ ಮಲ್ಪುನೆರ್ದ್ ಬುಕ್ಕ. BPಡ್ಲ ಅಂಚೆನೆ ಕೆಲವು ಡೈರೆಟಿಕ್ ಪನ್ಪ. ಸೊ ಐಟ್ ನಮಕ್ ನೀರ್ದ ಅಂಶ ಪಿದೈ ಪೋಪುಡು. ಸೊ ನಿಕುಲು ಫಾಸ್ಟ್ ಮಲ್ತೊಂದಿರ್ತಾರಲ್ಲ ಐರ್ದ ಡಿಹೈಡ್ರೇಷನ್ ಪನ್ಪ ನೀರ್ದ ಅಂಶ ಕಮ್ಮಿ ಆದ್ ಪ್ರಾಬ್ಲಮ್ ಕೊರಿಯರೆ ಸಾಧ್ಯತೆ ಉಂಡು. ಸೊ ಅಪಗ ಐನ್ಲ ಡಾಕ್ಟರ್ ನಡೆ ಪೋದು ನಿಕುಲು ಅಡ್ಜಸ್ಟ್ ಮನ್ಪೊಡಾಪುಂಡು. ಸೊ ಇಂಚ ಕೆಲವು ಮೆಡಿಸಿನ್ ಅಡ್ಜಸ್ಟ್ ಮನ್ಪೊಡು. ಬೊಕ ಏಪ ನಿಕುಲು ಫಾಸ್ಟ್ನ ಬ್ರೇಕ್ ಮನ್ಪೊಡು ಆಪುಂಡು ಪಂಡ ನಿಕುಲು ಇತ್ತ ಶುಗರ್ ಪೇಷಂಟ್ ನಕಲಾದಿತ್ತಿನ ನಿಕುಲೆಗ್ ಸಡನ್ ತಲೆ ತಿರ್ಗುನ ಫುಲ್ ಬೆಗರ್ನು ಕೈ ಪೂರ ನಡ್ಗುನು. ಸೊ ಅಂಚ ಪೂರ ಚಿನ್ನಲ್ ಇತ್ತದ ನಿಕುಲ್ನ ಶುಗರ್ ಕಮ್ಮಿ ಆತಂಡ ಅಂದ್ ಲೆಕ್ಕ. ಅಪಗ ಶುಗರ್ ಚೆಕ್ ಮಾಡ್ತಿದ್ದ ಎಲ್ಪರ್ದು ಕಮ್ಮಿ ಇತ್ತದ ನಿಕುಲು ಫಾಸ್ಟ್ನ ಬ್ರೇಕ್ ಮನ್ಪೊಡು ಆಪುಂಡು. ಬೊಕೊಂಜಿ ದಾದ ಪಂಡ ಈ ಡಿಹೈಡ್ರೇಷನ್ ಪನ್ಪ ನೀರ್ದ ಅಂಶ ಕಮ್ಮಿ ಆಪುಂಡು. ಸೊ ಅಪಗ ದಾದ ಆಪುಂಡು ಪಂಡ ಫುಲ್ ಹಿಂಚೆನೆ ತರೆ ಸುತ್ತುನ ಲೆಕ್ಕ ಆಪುಂಡು, ತರೆ ತಿರ್ಗುದು ಬೂರುನು. ಸೊ ನಮ್ಮ ಚರ್ಮ ಪೂರ ಒಂಥರ ಡ್ರೈ ಆಪುಂಡು. ಸೊ ಇಂಚ ಇತ್ತುಂಡ್ಲ ಅಪಗ BP ಪೂರ ಕಮ್ಮಿ ಆದುಪ್ಪುಂಡು. ಸೊ ಅಂಚ ಇತ್ತುಂಡ್ಲ ನಿಕುಲು ಒಂದು ಫಾಸ್ಟ್ನ ಬ್ರೇಕ್ ಮನ್ಪೊಡಾಪುಂಡು. ಬೊಕ ಸಡನ್ ಆದ್ ಜೋರು ಎದೆ ಬೇನೆ ಆಪುಂಡು, ದಮ್ಮು ಕಟ್ನ ಲೆಕ್ಕ ಆಪುಂಡು. ಸೊ ಇಂಚ ಇತ್ತುಂಡ್ಲ ನಿಕುಲು ಫಾಸ್ಟ್ನ ಅಪಗ ಬ್ರೇಕ್ ಮನ್ಪೊಡು ಕಂಟಿನ್ಯೂ ಮನ್ಪರೆ ಬಲ್ಲಿ. ಐಡಿಯಲಿ ಯಾನ್ ದಾದ ಅಡ್ವೈಸ್ ಮನ್ಪುನು ಪಂಡ ನಿಕುಲು ಫಾಸ್ಟಿಂಗ್ ಮನ್ಪರೆ ಡಿಸೈಡ್ ಮಲ್ತಿದ್ದಾಂಡ ಐಕ್ ದುಂಬು ನಿಕುಲ್ನ ಫಿಸಿಷಿಯನ್ ನಡೆ ಪೋದು ನಿಕುಲ್ನ ಪೂರ ಚೆಕಪ್ ಮನ್ಪಾದ್ ಮೆಡಿಸಿನ್ಸ್ ಪೂರ ಎಂಚ ದೆತೊನೊಡುಂದು ಆಲ್ಡ ಅಡ್ವೈಸ್ ಕೇಳ್ದು ಬೊಕ ನಿಕುಲು ಫಾಸ್ಟಿಂಗ್ ಮನ್ಪುಲೆ. ಸೊ ಇನ್ನಿತ ಎನ್ನ ಇನ್ಫಾರ್ಮೇಷನ್ ನಿಕ್ಲೆಗ್ ಯೂಸ್ಫುಲ್ ಆಪುಂಡು ನೆನ್ಪೊಂದೆ ನೆನ್ನ ಐನತ್ತು ಜನಕ್ಕೆ ಶೇರ್ ಮಲ್ತುದು ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಯಾನಿತ್ತೆ ಒಂಜಿ ಇಂಗ್ಲಿಷ್ ಒಂಜಿ ಶಾರ್ಟ್ ಸಮ್ಮರಿ ಕೊರ್ಪೆ ಏರೆಗ್ ಪೂರ ತುಳು ಫಾಲೋ ಮನ್ಪರೆ ಆಪುಜಿ. So I'll be explaining in English about the benefits of fasting and also how to fast if you have a medical condition. I'll give a brief summary. So all religions follow fasting. Either it may be during Shivaratri or Sankashti or during Ramzan or just prior to Easter days. Is it only a religious belief? No, it also provides a health benefit. It enhances the process called autophagy. So our cells gets destroyed. Those damaged cells will be there in our body. So the healthy cells will digest those damaged cells and enhances the autophagy, which will be have a positive effect on the body. So if the people have diabetes or hypertension or any chronic kidney disease, can they fast? Yeah, definitely they can, but the few of the people, for example, if they are type 1 diabetes mellitus, or if they have uncontrolled type 2 diabetes mellitus, or if they have any history of recurrent hypoglycemia, that is blood sugar falling less than 70, if their BP is not under control, if they have a stage 4 to 5 renal disease, kidney disease, that is if the patient is on dialysis, or if the patient has a history of heart attack, myocardial infarction, or any acute diseases such as pneumonia, urinary tract infection, or any RTs, or any major surgeries in past 3 months, such patients are not encouraged to fast. So if the patient is on controlled diabetes mellitus or controlled systemic hypertension, stage 1 to 2 kidney disease, they can fast with some caution. And pregnant ladies or old age people more than 70 are not encouraged to fast as they are more prone for ill effects. So usually during fasting, the people have their meal one before the sunrise and one after the sunset. So what you have to make sure is that you will take a lot of proteins and fiber so that you will be full throughout the day when you are fasting and you are well hydrated. You are not dehydrated during the fasting time. So minimum of 2 to 3 liters you need to have water when you are not on fasting. So ideally 1 liter
in the morning before you start the fasting, and 2 liters after you break the fasting till you start the fasting on the next day. And one more thing is you can have the fruits rich in water, so that it will keep you hydrated. For example, the fruits like watermelon, pineapple, plum, etc. So whenever you are having food, kindly avoid oily food, processed food, sugary foods. Okay, you have to have a food which is rich in fiber and protein, and less in carbohydrates, such as brown rice, wheat bread, or chapatis, egg, milk, curds. And when you are having chicken, it's ideal to have with a grilled chicken than a fried chicken. So, and then also the main problem lies whenever you break the fast at sunset, you keep up eating a oily food, bonda, budgies, sweetness, juices, like processed food, all these things. So you have a proper meal, whatever you are having in the night, you can have during that after sunset when you are breaking the fasting. So food rich in proteins and fiber and less in carbohydrates. And one more thing, in the patient who are comorbid, they will be either insulin in case of diabetes and tablets in the other comorbid condition. So if you are on insulin 3 times a day, so you need to skip that afternoon dose of insulin. You can take a morning dose at the before you eat the food in the morning, and the evening dose before you eat after sunset. So that afternoon dose can be skipped because there is a risk of hypoglycemia. If you are on tablets 1 time a day, you take it in the evening. And if you are tablets 2 times a day, you can take it morning and before like during having your meal in the morning, and one in the night. And also certain diabetic medications such as glibenclamide, they will reduce your blood sugar. That is, there is always a risk of hypoglycemia. So your diabetic drugs has to be changed or adjusted according to the need. That's why you need to meet your physician at least 2 weeks prior to you are starting a fasting, and check all your reports and adjust the medication accordingly. And in case of hypertension, the diuretics, it will cause dehydration. So it also has to be used with a caution and adjusted accordingly. And if you are a cancer patient, ongoing chemo or not, it is preferably not to fast. And also, if you are a pregnant or if you have a history of peptic ulcer disease, you are not encouraged to fast because it will aggravate your symptoms and may have a harmful effects. So when you need to break the fast. So whenever you have a sweating, tremors, confusion, giddiness, then it is a sign of hypoglycemia. You need to check the sugar. If it is less than 70, you need to immediately break the fasting. Also, if you are confused, giddiness, your skin becomes dry, so it no urine output. So it is a sign of dehydration. Immediately you need to stop fasting. Or else if you have any acute symptoms such as chest pain, breathlessness, in that case also you need to stop fasting immediately. Hope this is helpful to you. For more updates on various health related issues and awareness talk, please share and subscribe my channel, DrRaiYoutube YouTube channel. Thank you.